ಬನ್ನಿ ಮ್ಯಾಮ್, ನೀವು ಯೂಟ್ಯೂಬಲ್ಲಿ ಬರ್ತೀರ ಆಮೇಲೆ. ಮళ్ళీ ವಿಡಿಯೋ ತೆಗೆದಿಲ್ಲವಾ Hi guys, welcome back to the channel di Retrospell Enjolar Purakalla. Dadanda ini engala college da ma'am kannada last time bandite logid nama ancarna illa dattida arna birthday gammat nama poi is the don Chaitanya bali yang perlu jangan bacun mara. Masih, buka. Baik lah. Po, cinta nih. Nggak bukan ada. Sekolah yang bisa. Next question ko song. No way, I'm dancer no. Next, bye. Ide. Aati jao. Baba. Please baba. Please. Kartik hogi. log on बोले ना zoom on नहीं चल रहा है zoom क्या होता है चुर मित्र मत अरे माता को नवी तारे बार हां दिला हां स्टार्ट
ಇತ್ತ ಕೇಕ್ ಕಟ್ಟಿಂಗ್ ನಮ್ಮ ಡಿನ್ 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 ಬೆಂಕಿ ಒಟ್ಟಿಗೆ ಸುಗಾಡಿಯರುಂಡು ಒಂದು ಯಾಂ ಬಿಡಪ್ಪ లాగాను పాతేది నాలుగు నిమిషం అంతే ఇప్పుడు యాసి 10 నిమిషం ಇದೆ ಆಯ್ತು ಉಂಟೌಡಾ ఉంటలా ಉಂಟವು ನಿಂಚ ಬನ್ನಿ ಮ್ಯಾಮ್ ನೀವು ಯೂಟ್ಯೂಬಲ್ಲಿ ಬರ್ತೀರಾ ಆಮೇಲೆ ಬ್ಲಾಸ್ಟ್ ಯಾಂ ಬಿಡಪ್ಪ ಬಲ್ಲೆ ಬಲ್ಲೆ ಗಾಯ್ಸ್ ಬಲ್ಲೆ ಲೈಟರ್ ಆಪುಂಡು ಗೈಸ್ ಮತ್ತೆ ಈ ದೆತ್ತು ನಂಚನೆ ಈ ದೆತ್ತು ನಾವೇ ಎಡಿಟಿಂಗ್ बोले बोले ಬಂದ ಸ್ಟಾರ್ಟ್ ಉಂಟು ಸರ್ ಬನ್ನಿ ಸರ್ ಸರ್ ನೀವು ಹೋಗಿ ಅಯ್ಯೋ ಬ್ಲಾಗ್ ಅವನುಂಡ ಅದಾಜಿದೆ ಮಲ್ಲೇಜಿ ಇತ್ತೆ ನನ್ನ ಏನೇ ಕೊಡೋಕರ್ ನಾನು ಕೊಂಚ ಗೋಪುರ ದಿತ್ತನು ಮೆತ್ತಾಚಿ हार्मोन स्किन मेंटेन बाय बोले कोची मानी दगले कोची दे ಗೊತ್ತು ora buona ಮೂಜಿ ನಾಲ್ ಜನ ಒಟ್ಟಿಗೆ ಸ್ಕಿನ್ ಮೇಂಟೈನ್
ಅಜಿತ್ ಪೈ ತುಂಬಾ ಖುಷಿ ಆಗ್ತಾ ಉಂಟು. ಸರಿ ಇಲ್ಲ ಒಂದಂತೆ ಬರ್ಲಿಯಾ ಅಜಿತ್ ಪೈ ಮಾತು ಕೊರ್ನ కొంచెం క్లాప్స్ ఆకలే మారే ಇದೆಪ್ಪು ಇದೆಪ್ಪು ಈ ಕೋರ್ ಬಗ್ಗೆ नहीं बोला ಓಯಾ ಬಾ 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 ಪ್ರತಿಕೋ ಲಕ್ಕೆ ಪ್ರತಿಕೋ ಅನ್ಸೈಡ್ ಲ ಬೋಲಿಯಾ ಹಾಜಿ ಬೈ ಓಯಾ ಆಗಿ ಏನಿದೆ ಈ ಆಯ್ ಬನ್ನತ ಒರಿ ಕೊಡ್ಲೆ ಯಾವುದು ಬೇಗ ಬೇಗ ಕೊರ್ಲಿ ಆಣದ ಮಾತಾಡ್ರಲ್ಲ ನೋಡ ಒಂಜಿ ಕಡಿಕೆ ನನ್ನ ಜಾಗಬೇಕು ಸೂರ್ಯ ಹಿಡ್ಕೊಂಡಿದ್ದಾಳೆ ಅವಳು ಕುತ್ತಿ ಸಾಯ್ತೇನೆ ಜಾಸ್ತಿ ಇನ್ನು ಆಯ್ತಾ ಕೊರಡೆ ಇದು ಒಂದ ಇದು ನೀನು ಕೃಷ್ಣ ಕೃಷ್ಣ ನೀನು ಚಾರ್ಜ್ ಇಲ್ಲ ಒಂದೇ एक पटना सर सर ವಿನೀತ್ माता रखा से सिंपल माता बरोड नहीं बे यार नहीं मुझे एक सुगर ना शुगर हूँ हाँ इनकी सब
ನಿಮ್ಮನ ಪಂಡೆ ಪಟ್ಟಣೇನೆ ಬರ್ತಿದ್ದೀನಿ ಅಂತ ಸಪ್ಲೈ ಮ್ಯಾನ್ ಹಾರ್ದಿಕ್ ಪಾಂಡ್ಯ ಮೋನೆ ಪಾಡುತ್ತಿಲ್ಲ నీకు పోతుందా ఇంకా నన్ను అమ్మని కూను ఉందా మళ్ళీ వీడియో తిరిగిలేవా ఎర్రగండల కేక్ బోడా నెక్స్ట్ దేపి బరవచ్చా అల్ల కట్టాం ಅಕ್ಕಲೆ ಮಕ್ಕಳೆ ಆಡ್ದಿ ಕಾಲ್ ಪಿಸ್ತಿದ್ದು ಬಕ್ಕದ ಕೊರ್ರ ఎప్పులే ಅನ್ಕೊಂಡಿಲ್ಲ ನಾನು ಅಡಿಗೆ ಮಗಪೆ ನಮ್ಮದು గోపురం ఎన్ని రోజులు తినుకున్నా గోపురం ఏరియా గుప్పగంద్రే పాప మారే చండి వన్ తోటి నీకులు నీకులే కుందే అండత సార్ ಐದು ನಿಮಿಷ ದಿಯ ನಿಜ 5 ನಿಮಿಷ ಮಾತ್ರ ಕ್ಲೀನ್ ಆದಿಪ್ಪ ನನ್ನ ರೋಜು ಬಂದ್ ನೋಡ್ಬ್ಯಾ ಚಿಂತೆ ಚಿಂತು ఎప్పుడు మాకు అంచా అనుకోరా బాబా ಯಾವಾಗ ನಿಕ್ಕೆ ಮಂಡೆ Catering service from Vinithan, Chetan and Lakshan. Ain zoom on. Hey, come on. Yan to join ki. Hey, chiga. Cameraman. Ada.